ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರು ಇನಿ ನಮ್ಮ ಮಶ್ರೂಮ್ದ ಒಂಜಿ ಸ್ಪೆಷಲ್ ಗ್ರೇವಿ ಮಲ್ಪುಗ ಉಂದೆಕ್ ನಮ್ಮ ಗೋಡಂಬಿ ಪೂರ ಪಾಡೊಂದುಲ್ಲ ಅಂಚಾಂದು ಒಂದು ಗ್ರೇವಿದ ಟೇಸ್ಟ್ ಬಾರಿ ಲಾಯ್ಕ್ ಆಪುಂಡು ನಮ್ಮ ಹೋಟೆಲ್ ತಿನ್ಪುನ ಲೆಕ್ಕನೆ ಟೇಸ್ಟ್ ಬರ್ಪುಂಡು ಮಸ್ತ್ ರುಚಿ ಆಪುಂಡು ಬೇಗಲ ಆಪುಂಡು ಹೆಚ್ಚದಲ್ಲ ಟೈಮ್ ತಾಂಗುಜಿ ಎಂಚ ಮಲ್ಪುಂಡು ತೂಕಬಲೆ ಮೂಲಿಯಾನ್ ಬನಲಿಗ್ ಸುರುಟು ಒಂಜಿ ಚಮಚ ಎಣ್ಣೆ ಪಾಡೊಂದುಲ್ಲೆ ನೆಟ್ಟಿತ್ತೆ ನಮ್ಮ ಒಂದು ಪೂರ ಮಸಾಲೆನ್ ಫ್ರೈ ಮಲ್ಪುಗ ಒಂಜಿ ಆಜಿ ಬೆಳ್ಳುಳ್ಳಿ ಸಣ್ಣ ಸಣ್ಣ ಕಟ್ ಮಲ್ಪುಡು ಬೊಕ್ಕ ಒಂಜಿ ತುಂಡು ಶುಂಠಿ ಇತನೆಕ್ ರಡ್ಡು ಯಾನ್ ನೀರುಳ್ಳಿ ಪಾಡ್ದೆ ನೀರುಳ್ಳಿ ನಿಂಚ ಮಲ್ಲನೆ ಕಟ್ ಮಲ್ಪುಲಿ ಹೆಚ್ಚ ಕೊಚ್ಚೊಡೊಂದಿಜ್ಜಿ ದಯಪಂಡ ಒಂದು ನಮ್ಮ ಮಿಕ್ಸಿ ಪಾಡೊಂದುಲ್ಲ ಬೊಕ್ಕ ಒಂದಿತ್ತೆ ಲೈಟ್ ಬ್ರೌನ್ ಆನ ಮುಟ್ಟ ಇಂಚ ಫ್ರೈ ಮಲ್ಪುಡು ಇತನೆಕ್ ಯಾನು ಟೊಮೆಟೊ ಪಾಡಿಯೆ ರಡ್ಡು ಟೊಮೆಟೊ ಪಾಡ್ದೆ ಒಂಚೂರು ಇಂಚ ಮಿಕ್ಸ್ ಮಲ್ಪುಗ ಇತ್ತೆ ಒಂದು ಬಾಯಿ ಮುಚ್ಚಿತು ನಮ್ಮ ಒಂಜಿ 2 ನಿಮಿಷ ಬೇಯ್ಪಗ ಬಾಯಿ ಮುಚ್ಚಿಂಡ ಬೇಗ ಬೇಯ್ಪುಂಡು ತುಲೇತೆ ಟೊಮೆಟೊ ಬೇಯ್ದುಂಡು ಬೊಕ್ಕ ಸಾಫ್ಟ್ ಆತನೊಂದು ಪೂರ ಒಂದಿತ್ತೆ ಲೈಟ್ ಗ್ಯಾಸ್ ಏನು ಬಂದ್ ಮಲ್ತದು ಒಂದೇನು ಚಪ್ಪೆ ಅವರೆ ಬಿಡೊಂದುಲ್ಲ ಇತ್ತೆ ಚಪ್ಪೆ ಹಣ್ಣು ಒಂದು ಪೂರ ನೆನಿತ್ತೆ ಮಿಕ್ಸಿ ಜಾರ್ಗು ಪಾಡ್ಗ ನೆಕ್ಕಿತೆ ನಾನು ಗೋಡಂಬಿ ಪಾಡೊಂದುಲ್ಲೆ ಕ್ಯಾಶ್ಯೂ ನಟ್ ಒಂಜಿ 15 ಇರುವ ಮುಟ್ಟ ಗೋಡಂಬಿ ದತ್ತೊಂದೆ ಅದನ್ನೇ ನಾನು ಬೊದಲರದಿತ್ತೆ ಒಂಜಿ ಅರ್ಧ ಗಂಟೆ ಬೊದಲು ಪದೆ ಇತ್ತೆ ಒಂದು ಲಾಯ್ಕಡು ಮಿಕ್ಸಿಡು ಪೇಸ್ಟ್ ಮಲ್ಪುಗ ಸ್ಮೂತ್ ಪೇಸ್ಟ್ ಆವಡು ಅಲೆ ಇಂಚ ಸಣ್ಣ ಆವಡು ಮೂಲಿ ಆನಿತ್ತೆ ಕೂಡ ಬಣಲದಿಯೆ ನೆಕ್ಕೆ ನಾನು 2 ಚಮಚ ತಾತಿ ಎಣ್ಣೆ ಪಾಡೊಂದುಲ್ಲ ಇತ್ತೆ ಒಂಚೂರು ಎಣ್ಣೆ ಜಾಸ್ತಿ ಪಾಡೋಡು ನೆಕ್ ಒಂಜಿ ಅರ್ಧ ಚಮಚ ತಾತು ಜೀರಿಗೆ ಪಾಡ್ಗ ಮತ್ತು ಜೀರಿಗೆ ಲಾಯ್ಕಡು ಕಾಯೋಡು ನೆಕ್ಕಿತ್ತೆ ಮಸಾಲೆ ಪಾಡ್ಗ ಒಂಜಿ ಅರ್ಧ ಚಮಚ ಮಂಜಲ್ದ ಪುಡಿ ಒಂಜಿ ಚಮಚ ಕೊತ್ತಂಬರಿದ ಪುಡಿ ಒಂಜರ ಚಮಚ ಮುಂಚಿದ ಪುಡಿ ತೂಲೆ ನಿಕ್ಕಲು ಜಾಸ್ತಿ ಖಾರ ಎತ್ತಡೆ ಹೆಚ್ಚ ಪಾಡೊಡ್ಚಿ ಇದು ಈತ ಮಸಾಲೆನ ಪೂರ ಪಾಡ್ದು ನಮ್ಮ ಲಾಯ್ಕಡು ಮತ್ತು ಫ್ರೈ ಮಲ್ಪೊಡು ಇತ್ತೆ ಗ್ಯಾಸ್ ಮಸ್ತ್ ಸ್ಲೋ ದಿವೋಡು ದಯಪಂಡ ಮಸಾಲೆ ಬೇಗ ಕರಂಟುಡು ಅಂಚಾದು ಮಸ್ತ್ ಮಸ್ತ್ ಸ್ಲೋ ಹಿಡಿದು ಇತ್ತೆ ಒಂದು ಫ್ರೈ ಮಲ್ಪೊಡು ಒಂಜಿ ನಿಮಿಷ ಬೋರ್ಡ್ ಆಪುಂಡು ಫ್ರೈ ಆವರೆ ಹೆಚ್ಚ ಕರೆಂಟ್ ಉಂಡ ಬೊಕ್ಕ ಟೇಸ್ಟೇ ಪೋಪುಂಡು ಅಂಚಾದೊಂದಿಟ್ಟು ಭಾರಿ ಜಾಗ್ರತೆ ಎಪ್ಪೊಡು ಒಂದು ಫ್ರೈ ಮಲ್ಪುನಗ ಇತ್ತೆ ಒಂದು ಮಸಾಲೆ ಪೂರ ಕಾಯಿಂಡು ನೆಕ್ಕಿತ್ತೆ ನಮ್ಮ ಕಡೆದ ದೀತ್ರ ಪೇಸ್ಟನ್ನು ಪಾಡ್ಗ ಇತ್ತೆ ನೀರು ಪಾಡೊಡ್ಚಿ ಫಸ್ಟ್ಗೆ ನಮ್ಮ ದಪ್ಪ ಗ್ರೇವಿ ಮಲ್ತೊಂದುಲ್ಲ ನಿಕ್ಲೆಗ್ ದಪ್ಪ ಬೋಡಂಡ ಚೂರ್ಲ ನೀರು ಆ್ಯಡ್ ಮಲ್ಪುನ ಅಗತ್ಯ ಇಜ್ಜಿ ಒಂದು ನಾನು ಇಂಚೆನೆ ಮಿಕ್ಸ್ ಮಲ್ತೊಂದುಲ್ಲೆ ತುಲೆ ಇತ್ತೆ ಮಸಾಲೆ ದೊಟ್ಟಿಗೂ ಒಂದು ಪೂರ ಗ್ರೇವಿ ಮಿಕ್ಸ್ ಆಂಡ್ ಒಂದೊಂದು 2 ನಿಮಿಷ ಇಂಚೆನೆ ದಿವೋಡು ತುಲೆ 2 ನಿಮಿಷ ಆಂಡು ಅಡೇಗೆ ಕೊದ್ದಿಯೊಂದು ಬರ್ಪುಣೊಂದು ಮಸಾಲೆ ಇತ್ತನೆಕ್ಯಾನು ಮಶ್ರೂಮ್ ಪಾಡೊಂದುಲ್ಲೆ ಒಂಜಿ ಪ್ಯಾಕೆಟ್ ಮಶ್ರೂಮ್ ದೆತ್ತೊಂದಾನು ಒಂದು ಹೆಚ್ಚಿನ ಅಂಶ ಒಂಜಿ 150-200 ಗ್ರಾಮ್ ತಿಪ್ಪು ಲಾಯ್ಕಡು ದಿಕ್ಕದು ಇಂಚ ಕಟ್ ಮಲ್ತೊನೋಡು ಉಪ್ಪು ಲಾಯನ್ ಇತ್ತೇನೆ ಪಾಡುವೆ ಒಂಜಿ ಚಮಚ ಉಪ್ಪು ಪಾಡ್ದೆ ಅನ್ಮೂಲು ಇತ್ತೆ ಒಂದೆಲ್ಲ ಲಾಯ್ಕಡು ಮಿಕ್ಸ್ ಮಲ್ಪಗ ಗ್ರೇವಿ ದೊಟ್ಟು ಮಶ್ರೂಮ್ದ ನೀರು ಬಿಡ್ಪುಂಡು ಅಂಚಾದು ನೀರು ಯಾನ್ ಮುಲ್ಲ ಪಾಡ್ದಚ್ಚಿ ಮತ್ತು ಬಾಯಿ ಮುಚ್ಚಿ ಇದು ನಮ್ಮ ಬೇಯ್ಪಾವಡುಂದೇನು ಮಶ್ರೂಮ್ ಬೇಗ ಬೇಯ್ಪುಂಡು ಒಂಜಿ 5 ನಿಮಿಷ ಯಾವು ತುಲೆ 5 ನಿಮಿಷ ಆಂಡ್ ಕೊದ್ದಿಯೊಂದುಂಡು ಒಂದು ಗ್ರೇವಿ ತೆನೆಕ್ಕು ಒಂಜಿ ಚಮಚದ ಆತಿಯನ್ನು ಗರಂ ಮಸಾಲೆ ಪಾಡೊಂದುಲ್ಲೆ ಲಾಸ್ಟ್ಗೆ ಗರಂ ಮಸಾಲೆ ಪಾಡ್ದಿತ್ತೆ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಮಶ್ರೂಮ್ ಗ್ರೇವಿ ರೆಡಿ ಆಂಡು ಇತ್ತನೆಕ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಗಾರ್ನಿಷ್ ಮಲ್ಪರೆ ತೂಲೆ ಮಶ್ರೂಮ್ ಗ್ರೇವಿ ರೆಡಿ ಆಂಡು ಫ್ರೆಂಡ್ಸ್ ಮಲ್ತು ತೂಲೆ ಚಪಾತಿ ರೋಟಿ ನೊಪ್ಪು ದೊಟ್ಟುಗು ಒಯ್ತೊಟ್ಟುಗ್ಲ ಭಾರಿ ಶೋಕ ಆಪುಣೊಂದು ಎಡ್ಡೆ ಕಾಂಬಿನೇಷನ್ ಮಶ್ರೂಮ್ ಇಷ್ಟ ಎತ್ತನಕ್ಲು ಇಂಚವರ ಖಂಡಿತ ಮಲ್ಪಲೆ ನಿಕ್ಲೆಗ್ ಖಂಡಿತ ಇಷ್ಟ ಅವು ಎನ್ನ ಚಾನೆಲ್ ನಿಕ್ಲೆಗ್ ಲೈಕ್ ಕಂಡ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.